ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಅಂಚನೆ ಏನಿತ ಒಂಜಿ ವಿಡಿಯೋ 2025 ಸುರುತ ವಿಡಿಯೋ ಎಂದು ಬನ್ಪಾನ. 2024 ವಿಡಿಯೋ ಯಾನ್ ಮರಡಿ ನಾಗದೇವರಡೆ ಪೋಯತುಲೆ ಅವು 31 ವಿಡಿಯೋವು ಐಡ್ ಬೊಕ್ಕ ಯಾನ್ ವಿಡಿಯೋ ಮಲ್ಪರೆ ಪೋತುಜಿ ಅಂಚ ಅದು ಒಂತೆ ಬಂಗಾಂಡಿನಿ ಜನವರಿ 2 ತಾರೀಕು ಯಾನ್ ವಿಡಿಯೋ ಮಲ್ತೀನಿ ಅಂಚ ವಿಡಿಯೋ ಅಂತ ಲೇಟ್ ಆದ ಬರ್ಪುಂಡು ಈಗಲೀಗ ಪ್ಲೀಸ್ ಮಾತೆರೆಗ್ಲ ಕ್ಷಮಿಕೆನ್ವೆ. ಅಂಚನೆ 2024 ನಮ್ಮ ಕರಿತ 2025 ಪನ್ಪಿನ ಕ್ಯಾಲೆಂಡರ್ಗೆ ನಮ್ಮ ದುಂಪೋಯ ಯಾನ್ ಕ್ಯಾಲೆಂಡರಿಂದ ಅನ್ಪಿರಿ ಮಸ್ತ್ ಜನ ಹೊಸ ವರ್ಷದ ವಿಶ್ ಮಲ್ದಿರು ಅಂಡ್ ಯಾನ್ ಎರೆಗ್ಲ ಮಲ್ದುಜಿ ದಾಯ ಪಂಡ ಹೊಸ ವರ್ಷ ನಮ್ಮ ಹಿಂದುಲೆಗ್ ಯುಗಾದಿ ದಪಗ ದಾದ ಪನ್ನಗ ಹೊಸ ವರ್ಷ ಎಂಚ ಪನ್ನಗ ಪ್ರಕೃತಿಡ್ ಮಸ್ತ್ ಬದಲಾವಣೆ ಆಪುಂಡು ಅದಾಗ ನಮಕ್ ಒಂಜಿ ಹೊಸ ವರ್ಷ ಬರ್ಪುಂಡು ಪಂದು ಪ್ರಕೃತಿ ಗೊತ್ತಾನಾಗ ನಮ್ಮ ನರಮನಿ ಗೊತ್ತಾಪುಜ ಅಂಚ ನಮ್ಮ ಹಿರಿಯಕ್ಕೂ ಮಾತ ಯುಗಾದಿ ದಾದಾಗ ಹೊಸ ವರ್ಷ ಆಚರಣೆ ಮಲ್ದಿರು. ನಮ್ಮ ಅವೇನು ಮದತೊಂದುಲ್ಲ ನಮ್ಮ ಹ್ಯಾಪಿ ನ್ಯೂ ಇಯರ್ ಹೊಸ ವರ್ಷ 31 ದಪಗ ಭಾರಿ ಸೆಲೆಬ್ರೇಷನ್ ಗ್ರ್ಯಾಂಡ್ ಮಲ್ತಂದು ಕೇಕ್ ಕಟ್ಟಿಂಗ್ ಪೂರ ಮಲ್ಪುವೆರು ಅಂಡ್ ನಮ್ಮ ಅವು ಹಿಂದುಲೆಗ್ ಅವು ಸೂಕ್ತ ಆಗ್ತು. ನಮ್ಮ ಹಿಂದುಲೆಗ್ ಹೊಸ ವರ್ಷ ಪನ್ಪಿರಿ ಯುಗಾದಿ ದಪಗ ನಮ್ಮ ಒಂಜಿ ಪರ್ಬ ನಮ್ಮ ಆಚರಣೆ ಮಲ್ಪುನು ಅಂಚ ಮಾತೆರೆಗ್ಲ ಹೊಸ ವರ್ಷದ ಕ್ಯಾಲೆಂಡರ್ 2025 ಮಾತೆರೆಗ್ಲ ಸ್ವಾಗತ. ಅಂಚನೆ ಮಾತೆರೆಗ್ಲ 2025 ಮಾತೆರೆಗ್ಲ ಎಡ್ಡೆ ಆವಡಿನಿ ಅಂಕೇನೊಂಬೆ ಅಂಚನೆ 24 ಪನ್ಪಿನ ಎನ್ನ ಜೀವನಡು ಮಸ್ತ್ ಇಟ ಎಡ್ಡೆಲ ಇತ್ತಂಡು ಹಾಳೆಲ ಇತ್ತಂಡು 24 ಯಾನು ಮಸ್ತ್ ಕೆಲವೊಂಜಿ ಪರಿಸ್ಥಿತಿಲೇನು ಎದುರಿಸಾಯಿದೆ ಎನ್ನ ಜೀವನಡು ಮಸ್ತೊಂಜಿ ಏರುಪೇರು ಆತನ ಎನ್ನ ಒಂಜಿ ಲೈಫುಡು ದಾದನ್ನಗ 2024 ಮೆಮೊರಿ ದಾದನ್ನಗ ನಾನು ಈ ಒಂಜಿ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ ಓಪನ್ ಮಾಡ್ತೀನಿ. 2024 ನಮಕ್ ರಾಮನ ನಮಕ್ ಅಯೋಧ್ಯೆಡ್ ರಾಮ ಮಂದಿರ ಆದ್ ಪ್ರಾಣ ಪ್ರತಿಷ್ಠಾಪನೆ ಪುರ ಆದ್ ಮಾತೆರ್ಲ ಅವೇನು ಒಂಜಿ ಪ್ರತಿ ಒಂಜಿ ತನ್ನ ಗ್ರಾಮಡಿತ್ತಿರ ದೇವಸ್ಥಾನ ನಡ್ಪೋದು ಮಲ್ಲ ಸ್ಕ್ರೀನ್ ಹಿಡ್ದು ಪ್ರಾಣ ಪ್ರತಿಷ್ಠಾಪನೆ ಆತಿನೇನು ಅವಳು ಪೂಜೆ ಪುರಸ್ಕಾರ ಮಾತ ಆದ ಒಂಜಿ ನಮ್ಮ ಹಿಂದುಲೆಗ್ ಒಂಜಿ ಭಾರಿ ಮಲ್ಲ ರಾಮದೇವರನ ಆಶೀರ್ವಾದ ತಿಥಿಲ ಕಾತುಂಡು. ಐಡ್ ಬೊಕ್ಕ ನಮ್ಮ ಊರುಡು ಮಾರಿಗುಡಿ ಕಚೆ ಮಾರಿಗುಡಿ ಮಹಮ್ಮಯಮ್ಮನ ಬ್ರಹ್ಮಕಲಶೋತ್ಸವ ಉಂಡು ಅಂಚ ಬ್ರಹ್ಮಕಲಶೋತ್ಸವ ಹುಣ್ಕೂರುಡ್ದು ನಮ್ಮ ಸಚ್ಚರಿಪೇಟೆ ಮುಟ ಪಾದಯಾತ್ರೆ ಒಂದು ಮಾತ ಎಡ್ಡೆ ಗಳಿಗೆ ಇತ್ತಂಡು. ಐಡ್ ಬೊಕ್ಕ ಒಂಜಿ ಸಂಬಂಧ ನಮ್ಮದು ದೂರ ನನ್ನ ಸಂಬಂಧ ಕೈತಲೆ ಬರ್ಪುಜಿ ನನ್ನ ಸಂಬಂಧದ ನಮ್ಮ ದೂರನೇ ಪನ್ಪಿನ ಒಂಜಿ ಗಳಿಗೆ ಬರ್ನಾಗ ದೇವರು 2024 ಒಟ್ಟು ಮಲ್ದೇರು ಒಂಜಿ ಸಂಬಂಧ ನಮ್ಮೊಟ್ಟಿಗೆ ಉಪ್ಪುಲಕ ಶಾಶ್ವತವಾದ ಉಪ್ಪುಲಕ ಸಂಬಂಧನ ಸರಿ ಮಲ್ದಿರ ಆ ದೇವರು ಒಂಜಿ ದೇವರ ಮೆತ್ತೆ ನಡ ಋಣ ಉಂಡು ಅಂಚ 24 ಈ ಒಂಜಿ ಎಡ್ಡೆಗಳಿಗೆ ನನ್ನ ಜೀವನಡ ಆತದ ಅಂಚನೆ 24 ಏಪ್ರಿಲ್ 1 ದಪಗ ಯಾನ ಆಸ್ಪತ್ರೆಡ್ ಕುಲ್ದಿನ ದಿನ ಉಂಡು 1 ತಾರೀಕಡೆ ಯಾನ ಆಸ್ಪತ್ರೆಗೆ ದಾಯಿ ಕುಲ್ದೆನ್ನಾಗ ಎನ್ನ ಮುಗ್ಯ ಆಸ್ಪತ್ರೆಡ್ ಅಡ್ಮಿಟ್ ಆದಿತ್ತೆ ದುಮ್ನಾನಿ ಇಲ್ಲ ಪೋದು ಯಾನ್ ಪಾತೆರ್ದು ಬೈದು ನಾನು ಮನದಾನಿ ಹಿಂಗೆ ಮಲ್ಲ ಒಂಜಿ ಶಾಕ್ ದುಮ್ಮ ಮಾತು ಏಪ್ರಿಲ್ ಫೂಲಿನ ಮಸ್ತ್ ಮಲ್ತಿರ್ತಾರೆ ಇತ್ತೆ ಅವು ಏಪ್ರಿಲ್ ಫೂಲಿನ ಕೆಲವೇರು ಎನ್ನುಲಕ್ಕ ಆತನ ಒಂಜಿ ಪರಿಸ್ಥಿತಿ ನಾವು ನಿಜ ಆದಿತ್ತಂದು ಎನ್ನ ಮೆಗ್ಗನ್ಯಾನ ಏಪ್ರಿಲ್ ಕಳೆಯ ಉಂಡೆ ಎನ್ನ ಒಂಜಿ ಜೀವನಡ್ ಎನ್ನಂದಿನ ಒಂಜಿ ಭಾಗವಾದ ಓರಿಂಡು 24 ಅಂಚ ನಮ್ಮ ಏರ್ಲ ಎನ್ನಂದಿನ ಒಂಜಿ ಆದುಕೊಂಡು ಮಸ್ತ್ ಒಂಜಿ ಪರಿಸ್ಥಿತಿನ ಎದುರಿಸ ಉಂಡೆ ಕೆಲವೊಂಜಿ ಸಂಕಷ್ಟಗ ತಿಕ್ಕೊಂಡಿತ್ತೆ ನಾನು ನನ್ನ ಜೀವನ ಎಂಚಿನ ಮಲ್ಪೋಡು ಪನ್ಪಿನ ಕೆಲವೊಂಜಿ ಪರಿಸ್ಥಿತಿನ ಎದುರಿಸವರೆ ಮಸ್ತ್ ಭಂಗ ಬೈದೆ ನಾನು 24 ಅಂಚ 24 ಎಡ್ಡೆಲ್ಲ ತಿಕ್ಕೊಂಡು ಕೆಟ್ಟ ನೆನಪುಲ ತಿಕ್ಕೊಂಡು 24 ಕೇರಳ ತಮಿಳ್ನಾಡು ಪನ್ಪಿನ ಕೇರಳಡೆಂತು ಒಂಜಿ ಊರೇ ಪೋಂಡು ವಯನಾಡು ಅಂಚ ತಮಿಳ್ನಾಡುಲ ಭೂಕಂಪ ಆದ ಉಂಡು ಮಸ್ತ್ ಜನ ಸೈತಿನಿಗೆ ಲೆಕ್ಕ ನಿಂತು ದಿನಕ್ಕೊಂಜಿ ಸೈತಿನೇ ವಿಷಯ ಯೂಟ್ಯೂಬರ್ ಸೋಷಿಯಲ್ ಮೀಡಿಯಾದ ಎಡ್ಡೆ ಪುದರ ಮಲ್ದಿನಾರು ಅಶ್ವಿನಿ 6 ಅಕ್ಕ 6 ಕಂಡನಿಂಬುಡಿ ಜಾಗುಲು ಇಲ್ಲದು ಲೈಡ್ ಅದನ್ನು
ತೂತ ಅವಗಡಗಳು ಪೋಯರು ಜೋಕುಲೆಗ್ ಅಪ್ಪೆಮ್ಮೆ ದಾಂಟಿಲ ಕಾಂಡು ನನ್ನ ಮಗನ ಸ್ಕೂಲೋಡು ಒಂಜಿ ಬಾಲೆ ಎಡ್ಡೆ ಹುಷಾರದ ಬಾಲೆ ಕಲ್ಪನೆ ಇತ್ತು ಪಾಪ ಬಾಲೆಗೆ ಅಪ್ಪೆ ಮಾತ್ರ ಅಮ್ಮೆಜ್ಜಿ ಆ ಬಾಲೆಲ ಆಕ್ಸಿಡೆಂಟೆಡ್ ಸೈತಂದು ರೋಡ್ ಕ್ರಾಸ್ ಮಲ್ಪರೆಬೋದು ಅಂಚ ದಿನಕ್ಕೊಂದು ಸೈಪಿನೇ ವಿಷಯ ನಮ್ಮಕ್ಕ ಕೇಂದ್ರತಿದ್ದೀನಿ 2024 ಬಂತಿನ ಮಜ್ಜಿ ಗೆತ್ತ ಪಾಡ್ದಿನ ವರ್ಷ ಇಂದು ಬಂತೆ ಮಸ್ತ್ ಜನ ಮಸ್ತ್ ಫ್ಯಾಮಿಲಿನ ಕಳೆ ಒಂದಿನ ಒಂಜಿ ವರ್ಷ ಪ್ರಕೃತಿಲ ವಿಕೋಪಗೆ ಒಳಗಾದಿನ ವರ್ಷನೇ 25 ನಾನು ಎನ್ಸೊಂಡಿನಿ ಗೊತ್ತಿದ್ವಿ ನಮ್ಮ ಕೆರೆಗಳ ಗೊತ್ತಿದ್ವಿ ಆ ದೇವರೇ ಪರಮಾತ್ಮಗೆ ಮಾತ್ರ ಗೊತ್ತು ಅಂಚ ನಮ್ಮಲ ಪ್ರಕೃತಿಗೆ ಮಲ್ಪ ಅನ್ನೇ ಜಾಸ್ತಿ ಆಯ್ತು ನಮ್ಮ ಎನ್ನ ಜೀವನದ 24ದ ವಿಷಯ ಪಂದಿನ ಅಂಚ 25ಕ್ಕೆ ನಮ್ಮ ಕಾರ್ದೀತ ಮಾತೇರ್ನ ಅಂಚನೆ ಮಾತೇರ್ನ ಜೀವನಡ್ಲ ಈ ಒಂದು 2025 ಕೆಟ್ಟ ನೆನಪು ಮಾತಿದ್ದು 25 ಮಾತೇರ್ನೆಗ್ಲ ಎಡ್ಡೆ ಮಲ್ಪಡಿನಿ ಅಂಚೇನೊಂದಿಲ್ಲ ನಮ್ಮ ಜೀವನದ ಕೆಲವೊಂದು ಘಟನೆಗಳ ಆದಿಪ್ಪ ಬೊಕಜಿ ದಾದ ಪನ್ನಗೆ ಎನ್ನ ನೆಜ್ಜೆಗೆ ಇಂಚ ಅಂತ ಬಂದು ಪ್ಲೀಸ್ ಇರ್ಲ ಕಮೆಂಟ್ ಕೇನೊಚ್ಚಿ ದಾದ ಅನ್ಪಂದು ನಾನು ಎರಡೆಲ್ಲ ಶೇರ್ ಮಾಡ್ತಿದ್ವಿ ದಯಪನ್ನಾಗ ನಮಗೆ ಗೊತ್ತಿದ್ವಿ ಏನೋ ಇಂಚಿ ನಾನು ಕರೆಕ್ಟ್ ಆಯ್ತು ನಮ್ಮ ಅವೇನು ಕುಡೋದು ಏನೇನಪ್ಪ ನನ್ನ ಪೋರ ಬಂದು ಪಂದು ಅಂಚಾದು ನಾನು ಏನಡೆ ಏರ್ಲಕ್ಕೆ ಏನೊಚ್ಚಿ ನಮ್ಮೊಂಜಿ ಅವೇನು ಆ ಒಂಜಿ ಬೇನೇನೆ ನಮ್ಮ ಮನಸ್ಸಿದ ದಿವೊಂದು ಎಪ್ಪುವ ಅಂಡ ಕೆಲವೊಂದು ಜನ ಏನು ಅನ್ಪಿರ್ ಪನ್ನಾಗ ಮೊಲೆದಾನಿ ಮೋಲ್ ನಲ್ತೊಂದುಲ್ಲೋನು ಬಂದು ದಯಪನ್ನಾಗ ನಮಕ್ಕಲ ಒಂಜಿ ದಿನ ಸಾವು ಉಂಡು ಬಂದು ನಮಕ್ಲ ಗೊತ್ತಿಪ್ಪುಂಡು ನಮ್ಮ ಇನಿತಿ ಹೇಳ್ತಿದ್ದೀರ ನನ್ನ ಎದುರುಗ ಹೇಳ್ಪಾರೆ ನಮ್ಮಲ್ಲ ಅದಕ್ಕೋಸ್ಕರ ಬದುಕುದುಪ್ಪನಾಗ ಏರುಪ್ಪಂದುಕೊಳ್ಳ ನಮ್ಮ ಜೀವನ ನಮ್ಮ ಸಾಗಿಸ ಉಂಡು ಎಪ್ಪಡಾಪುಂಡು ಏರ್ಪೋಯೆರಡೆಲ್ಲ ಏರ್ಲಾಗಲ್ಲ ಪಿರೋಡು ಪೋರೆ ಸಾಧ್ಯ ಇಜ್ಜಿ ಆಗಲ್ಲ ನನ್ನ ಜೀವನ ಅಗಲು ಉಪ್ಪುನ ಮುಟ್ಟ ದುಂಬ್ಕೊನೋಡೆ ಆಪುಂಡು ಅಂಚಾದು ಒಂದಿನ ಮಾತ ಕಿಚ್ಚು ಪಾತೆರನ ಪನೋಡ್ಸಿ ಕೆಲವೊಂದು ಜನ ಪಂತಾರು ಅಂಚ ಕೆಲವೊಂದಿಗೆ ಫಂಕ್ಷನ್ ಪೋಂಡಲ ನೆಗ್ಗೆದಾದಂಡು ಏನು ಎಂಚಿನಂದು ಅವಿನಕ್ಕೆ ಎಂದಿಕೆ ಎಂದ ಆ ಬೇನೆಯನ್ನು ಕೆದಕುದು ಅವಿನ ಗಾಯನೆ ಮಲ್ಪುನಗಳು ಉಪ್ಪು ಇರತ್ತಂದೆ ಬೇನೆಗೆ ಸಾಂತ್ವನ ಅಲ್ಪುನಗಳು ಏರ್ಲ ಇಪ್ಪುಜರು ಪ್ಲೀಸ್ ಏರ್ಲಕ್ಕೆ ಏನು ಹೊಡ್ಚಿನಿ ಅನ್ಕೇನಂಬೆ ಫಸ್ಟ್ ಅದು ಸುರುಕಾದೆ ಅನ್ಕೇನು ಹೊಡ್ಚಿನಿಕೇನಂಬೆ ಕಿನ್ನಿಡುಪ್ಪನಾಗ ಅಪ್ಪೆನ ಅಪ್ಪೆನ ಕಳೆಯೊಂದಿನಗಳು ಎಂಕುಲು ಮಲ್ಲ ಇವಕ್ಕ ಆಯಗಳೊಂದು ಜೀವನ ಪಂಪಿನ ಕಟೋನೋಡು ಪನ್ನಾಗ ಇಂಚಪುರ ಅದು ಬೋಂಡು ವಿದಿತ ಎದುರುಡು ಮಾತಿರ್ಲ ನಿಷ್ಪ್ರಯೋಜಕ ವಿದಿತ ಎದುರುಡು ಏರ್ಲ ಇಚ್ಚೇರು ಅದಕ್ಕೋಸ್ಕರ ನಮ್ಮ ಜೀವನದ ಆಪುಂಡೆ ಸೈಪಿನಗಳು ಎಂಚೆಲ್ಲ ಸೈಪೇರು ಕುಲೊಂದಿ ತಿಲಕ್ಕೆಲ್ಲ ಸೈಪೇರು ಒಂಟದಿ ತಿಲಕ್ಕೆಲ್ಲ ಸೈಪೇರು ಅತ್ತ ಅಗ್ಗಲೇ ಬೋದು ಸೈಯೊಂಬೇರು ಏನಾಡಲ್ಲ ಸೈಪಿನೇ ಕೊಂಚ ನೆವನ ಒಂದು ಮಾತ ಅಂಚ 2024 ಒಂದು ಮಾತು ಎನ್ನ ಜೀವನದ ಆತಿನ ಅಂಚೆ ನನ್ನ ಒಂಜಿ ಚಾನಲ್ ಈ ಒಂಜಿ ಜನವರಿಗೆ ಒಂಜಿ ವರ್ಷ ಆಪುಂಡು ಪ್ಲೀಸ್ ಮಾತಿರ್ಲ 1,000 ಅವರೆಗೆ ಹೆಲ್ಪ್ ಮಲ್ಪಲಿ ಸಪೋರ್ಟ್ ಮಲ್ಪಲಿ ಇಲ್ಲಿ ಅನ್ಕೇನಂಬೆ ನಡೆದಿಲ್ಲ ಎಡ್ಡೆ ವೀಡಿಯೋ ಪಾಡ್ತೆ ನಡೆದೊಂಬೆ ಅನ್ನ ವೀಡಿಯೋಡು ಅಂಚ ವೀಡಿಯೋಗೂ ಮಸ್ತ್ ಜನ ಸಪೋರ್ಟ್ ಮಲ್ದಾರ ಅಂಚನೆ ನನ್ನ ಮಿತ್ತಲ ಸಪೋರ್ಟ್ ಕೊರಲೆ ನಾನಾತ ಎಡ್ಡೆ ವೀಡಿಯೋ 2025 ಪಾಡ್ವೆ ಪನ್ನೊಂದು ಹೊಸ ಹೋಪನ್ನು ಪತ್ತೊಂದು ಅಂಚನೆ ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ಇಜ್ಜಿಯಾನ ನನ್ನ ಜೀವನದ ಈ ಒಂಜಿ ಎಕ್ಸ್ಪೆಕ್ಟೇಷನ್ ಒಂದಿನ ಮಾತೆ ಬಡಿಯ ನನ್ನ ಜೀವನದ ಎಕ್ಸ್ಪೆಕ್ಟೇಷನ್ ಇಜ್ಜಿ ಬರ್ಪಿನ ಸ್ವೀಕಾರ ಮಾಡ್ತೀನಿ ಒಂಜಿ ಅದಕ್ಕೋಸ್ಕರ ಮಾತೆರಡಲ್ಲ ನವ್ವೆ ಅಂತೀನಿ ಮಾತೆರ್ಲ ನಮಗೋಸ್ಕರ ನಮ್ಮ ಬದುಕೋಡೆ ಆಪುಂಡು ಅದಕ್ಕೋಸ್ಕರ ನಮ್ಮ ಜಾಸ್ತಿ ಅಂಚಾವಡು ಇಂಚಾವಡು ಬಂದು ನಮ್ಮ ಎಮ್ಮರೆ ಪೋರವಲ್ಲಿ ಆಪಿನ ಆಪುಂಡು ಏನಾದಲ್ಲ ಅಂಚಾದು ಎನ್ನ ಚಾನಲ್ದು 1,000 ಸಬ್ಸ್ಕ್ರೈಬರ್ ಆವಡಿತ್ತನಿದ ಮುಟ್ಟೆ ನಾನು ಎನ್ನದಿತ್ತೆ 1 ವರ್ಷದ 1,000 ಸಬ್ಸ್ಕ್ರೈಬ್ ಆದ ಮಾನಿಟೈಸೇಷನ್ ಮಾತು ಆವಡ್ ಬಂದು ವಾಚಿಂಗ್ ಅವರ್ಸ್ ಕಂಪ್ಲೀಟ್ ಮಾಡಿದೆ ಅಂಡ 1,000 ಆತಜಿ ಮಸ್ತ್ ಭಂಗ ಬರೋದಿಲ್ಲ ದಾಯಿಗನ್ನು ಗೊತ್ತಜ್ಜಿ ಈತ ಜನ ತುಳು ಲಾಗರ್ಸ್ ನಗುಲು ಆತಾತ ದುಂಪು ನನಗೆ ಎಲ್ಲ ಚಾನಲ್ ದಾಯಿಗಿಂತ ಹೊರಿಂಡು ನಿಮ್ಗೆ ಗೊತ್ತಜ್ಜಿ
ಎಂಕ್ ಈ ಫ್ರ್ಯಾಂಕ್ ವೀಡಿಯೋ ಒಂದು ಪೂರ ಮಲ್ಪರೆ ಮಲ್ಪುಜಿ ಎಂಕ್ ಅವು ಇಷ್ಟ ಅಲ್ಲ ಆಪುಜಿ ಮಸ್ತ್ ಜನ ಅಂತ ಫ್ರ್ಯಾಂಕ್ ವೀಡಿಯೋ ಮಲ್ಪೊಡು ಅಂಚ ಮಲ್ಪಡೆ ಇಂಚ ಮಲ್ಪಡೆ ಅಂಚ ಮಲ್ಪರೆ ಎಂಕ್ ಬರ್ಪುಜಿ ಮಲ್ಪೊಡು ಇಜ್ಜಿಯಾನು ಎನ್ನಡೆ ಎಂಚ ಎಂಕ್ ಕೊರ್ರೆ ಸಾಧ್ಯ ಅಂಚನೆ ಕೊರ್ಪಿನಿ ಕೊಡೋರಿನ ಕಾಪಿ ಮಲ್ತದೆ ಎಂಕ್ ಪಂಡೆ ಬರ್ಪುಜಿ ಎಂಕೆಂಚ ಎನ್ನ ಚಾನಲ್ದು ಕೊನವೋಡು ದುಂಬು ಅಂಚನೆ ಎಂಕೊನಪ ಅಂಚ ಮಾತೆರ್ಲ ಸಪೋರ್ಟ್ ಮಲ್ಪೊಡು ಎಂಕೇನೊಂದು ಈ ವಿಡಿಯೋ ನಾನು ಮುಗಿತಂದಿಲ್ಲ ನನ್ನ ಎಡ್ಡೆಡ್ಡೆ ವೀಡಿಯೋನಿಗಳಂತೂ ಬರ್ಪುಂಡು ಅಂಚನೆ ಈ ವಿಡಿಯೋನು ಕೊಲ್ತದ್ದು ವಾಚ್ ಮಲ್ತಿನಾಗಲೇ ಮಾತೆರೆಗ್ಲ ಸೊಲ್ಮೇಲು ನನ್ನ ಮಿತ್ಲೆ ಅಂಚನೆ ಸಪೋರ್ಟ್ ಕೊರ್ಲೆ ಅಂಚನೆ ಸುರು ತೂಪಿನಾಗಲು ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತದ್ದು ಬೆಲ್ ಐಕನ್ ಪ್ರೆಸ್ ಮಲ್ತದ್ದು ಪ್ಲೀಸ್ ಒಂಜಿ ಕಮೆಂಟ್ ಪಾಡ್ದು ಪೋನೆ ಮಸ್ತ್ ಜನ ಅಂಚನೆ ಪೋಪರು ಕಮೆಂಟ್ ಪಾಡ್ದು ಪೋಲೆ ನಿಗುಲು ಕಮೆಂಟ್ ಪಾಡ್ನ ಗೊತ್ತಾಪುಂಡು ಎಂಕ್ ಏರು ಎಂಕ್ ಸಪೋರ್ಟ್ ಮಲ್ತೊಂದು ಒಳ್ಳೆರ್ ಪಂದ್ ಅಂಚನೆ ಈ ವಿಡಿಯೋ ಮುಗಿತಂದಿಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕೋದು ಮುಟ್ಟ ಮಾತಿನಗ್ಲ ಟೇಕ್ ಕೇರ್ ಬೈ ಬೈ.